ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚಲ್ಲರ್ ಮಾತಾಡಲ್ಲ ಸೌಖ್ಯಲ್ಲರ್ ಪಂದೆ ನಿನ್ವೆ ಏರ್ಪುರೇನ ಚಾನಲ್ ಅನ್ನ ಸಬ್ಸ್ಕ್ರೈಬ್ ಮಲ್ದಿ ಜರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪಂದ ಇನ್ನಿಂತ ವೀಡಿಯೋ ಶುರು ಮಲ್ತೊಂದಿಲ್ಲ. ಮಸ್ತ್ ಜನ ಮುರಾನಿ ಲೈವ್ ಓಡ್ ಮಸ್ತ್ ಜನಕ್ಕೆ ಏನೋ ಇರ್ತಾರೆ. ಮಾಮಿ ಒಲ್ಲೇರಿ ನಾ ಮಾಮಿ ಒಲ್ಲೇರು ನಮ್ಮ ಮಾಮಿಯಲ್ಲಿ ಮುಲ್ಕುಲೊಂದು ಹಾಯ್ ಇದೇನು ಮಸ್ತ್ ಜನಕ್ಕೆ ಏನೋ ಇರ್ತೇನೆ ಮುರಾನಿ ಲೈವ್ ಓಡು ಇದು ನಮ್ಮ ಮಾಮಿ ಒಲ್ಲೇರು ವೈದ್ಯರ ಪಂಡೆ ಪಂಡೆ ಬರ್ತದ ಹೋದಿತ್ತೇರು ಇನ್ನು ರಾತ್ರಿ ಕುಲ್ಲಾರ ಮುರಾಣಿ ಒಂದಿದ್ದು ನಿತ್ತೇರು ಅಂಚ ಇತ್ತೆ ಯಾರು ಏನು ಮಲ್ತೊಂದಿಲ್ಲ ಪಂಡದಲ್ಲಿ ಜೋಳದ ಬಿತ್ತಿಗೆತ್ತೊಂದಿಲ್ಲ ಜಿ ಅನ್ನ ಪಪ್ಪ ಪಕ್ಕಿಲೇಗಲ ఒక ಇಂಕ್ಲೇಗಲ ಬೇಪ ತಿಂದ್ರ ಪಂದು ಹೊತ್ತಂಬತ್ತೇನು ಇತ್ತ ಸೀಸನ್ ಜೋಳದ ಇತ್ತ ಮಸ್ತ್ ಬರೋಂದುಂಡು ಜೋಳ ಸೀಸನ್ ಅಂದು ಇತ್ತ ರಾಶಿ ರಾಶಿ ಮಾರ ದೀಪದ ಗಾಡಿ ಬನ್ನಾಗಲ್ಲ ಸಾರಿ ಅಂಚ ಜೋಳ ಇಂಚ ತಿಂದ್ರಲ್ಲಿ ಎಡ್ಡೆ ಹಾಕೊಂಡು ಬೈಪ ತಿಂದ್ರಲ್ಲಿ ಎಡ್ಡೆ ಹಾಕೊಂಡು ಇಂಚ ಬೊಕ್ಕ ಇನಿ ಅಮ್ಮ ಬತ್ತದೆ ದಾದ ಸ್ಪೆಷಲ್ ಪಂಡ ದಾಲ್ ಇಜ್ಜಿ ತರಕಾರಿ ಅರೆಗ್ಲ ತರಕಾರಿ ಇಷ್ಟ ಬೊಕ್ಕ ಇನ ಪಂಡ ತೆಕ್ಕರದ ತಲ್ಲಿ ಪಂಡ ಅರೆಗೆ ಇಷ್ಟ ಇದಕ್ಕೋಸ್ಕರ ತೆಕ್ಕರದ ತಲ್ಲಿಲ ನುಪ್ಪುಲ ಮಲ್ದೆ ಬೊಕ್ಕ ಎಲ್ಲೆಗ್ ಉಂದು ಕಪ್ಪ ರೊಟ್ಟಿ ಅರೆಪುಡು ಭಾರಿ ಅಂಚ ಈಸಿ ಆಪುಂಡು ಕಾಂಡಲಕ್ಕ ತುಲ್ಲಾರೋಡು ಇಜ್ಜೆ ಇದಕ್ಕೋಸ್ಕರ ರಾತ್ರಿನೇ ಮಲ್ತು ಗುಡಿಯ ಇನ್ನು ಕಣ್ಣನೆ ಎಲ್ಲ ಬೇಗ ಪಾರಲ್ಲ ಅದೇ ಚಿನ್ನ ಕಾಂಡೆ ಹಾಕಿ ಬೇಗ ಕಡೆ ಎಲ್ಲ ಸರಿ ಆಗ್ತದೆ ಪೂರ ಮುಲ್ದುಲೆ ಒಂದು ಅರೆಪುಡು ಪಾಡ್ತಾನೆ ನಾನು ಅಡ್ಡೆ ಇನ್ನು ಓಡ್ ರೊಟ್ಟಿ ಉಂಟು ಕಪ್ಪ ರೊಟ್ಟಿ ಅರೆಪುಡು ಪಾಡ ಎಡ್ಡೆ ಹಾಕೊಂಡು ಕಪ್ಪ ರೊಟ್ಟಿ ಅರೆಪುಡು ಪಾಡ ಅಜ್ಜಿ ಅನ್ನ ಪಪ್ಪಗಂತೂ ಮಸ್ತ್ ಇಷ್ಟ ಅರೆಪುಡು ಪಾಡಿನ ಅಡ್ಡೆ ಅಂಚ ಇದು ಜೋಳ ತಿನ್ನ ಬಣಾವ ಒಂದು ಇಜ್ಜಿತ್ತು ಅಂತ ಕೊಟ್ಟು ಬಿಟ್ಟು ಮನಸ್ಸು ಮಾಡ್ಕೊಂಡು ಯಾಕಂದ್ರೆ ಜೀವನ ತುಪ್ಪ ಬೇಗ ಕೊಡತ್ತೆ ಅದಕ್ಕೋಸ್ಕರ ನಾನು ಇತ್ತೆ ಅರ್ಜೆಂಟ್ ವೀಡಿಯೋ ದಯ ಮಾಡ್ತೀನಿ ಪಂಡ ಬೊಕ್ಕ ಅಮ್ಮ ಗಾಡಲ್ಲಿ ಹಾಕಿದ್ರೆ ನಾ ಚಾಪಾರ್ದು ಅಡೆ ಅಕ್ಕ ನಡೆ ಹೋಗ್ತೀರ ಅತ್ತ ನಟಿಗೆ ನಡೆ ಹೋಗ್ತೀರು ಅಂಚ ಇದಕ್ಕೋಸ್ಕರ ನಾನು ಇತ್ತೇನೆ ವೀಡಿಯೋ ಮಾಡ್ತೇನೆ ಬೊಕ್ಕ ಕಾಡಲ್ಲಿ ಹಾಕಿದ್ರೆ ಅರ್ಜೆಂಟ್ ವೀಡಿಯೋ ಮಾಡ್ತಾರೆ ಆಗ್ತದೆ ಅಂಚ ಎಕ್ಕಡೆ ಬೈತೇರು ಅನೆಂಕ್ ಉಲಾಯ್ದ ಕೆಲಸನ ಒಂದಿತ್ತೇನೆ ಫಸ್ಟು ಒಡ್ಡೆದ ಇಡೀ ರಾಮಾಯಣ ಒಂದಿತ್ತು ಅಂಚ ಇದಕ್ಕೋಸ್ಕರ ನನ್ನ ಇಂಚ ವೀಡಿಯೋ ಪೋಪುಂಡೊಂದು ಕೋಡದ ವೀಡಿಯೋನ ಕಂಟಿನ್ಯೂ ಮಲ್ತೊಂದಿಲ್ಲ ಕೋಡೆ ಬೊಕ್ಕ ವೀಡಿಯೋ ಮಲ್ಪರ ಪೋಜಿ ಇನ್ನಿತ್ತೆ ವೀಡಿಯೋ ಮಲ್ತೊಂದಿಲ್ಲ ತೆಂಕುಲ್ ಪಿದಾಡ್ದೇನೆ ಗಣಪತಿ ವಿಸರ್ಜನೆ ದೂರ ಪಂಡ 11 ದಿನದ ಇನಿ ಗಣಪತಿ ಪಾರತೆ ವಿಸರ್ಜನೆ ಅಂಚ ಅದು ದೂರ ಅಂದು ಎಲ್ಲಜ್ಜಿ ಎಲ್ಲ ಪಿದಾಡ್ದೆ ಅಂಚ ಯಾನ್ ಬೊಕ್ಕ ಪ್ರಿಯಾಕನಕ್ಕಲು ಶೋನು ದೂರ ಬರ್ಬೇರೆ ಅಂಚ ಒಟ್ಟಿಗೆ ಹೋದು ತೂದು ಬರ್ಕ ಬಂದು ಪೋಪುನೋರ್ ಮರೆ ಗಂಟೆಗೆ ಅಂತ ಬೇಗನೆ ಪಿದಾಡ್ದು ಕುಲಿಯ ಅಂಚ ಮಸ್ತ್ ತುವಾರ ತಿಕ್ಕೊಂಡಿನಿ ಪೋಪುನ ಪೂರ ಇಕ್ ಪೂರ ಹೋದ್ ಬರ್ಕ ಬಂದು ಪಂಡಿನಿ ಮಲ್ಲ ಗಣಪತಿ ಇರ್ಪುರ ಪೋಪುನಂತೆ ಅಂಚ ವನಸ್ ನಾಡು ಬರ್ತದ್ದು ವನಸ್ ಮಲ್ಪನು ಒಂದು ಅಂಚ ಇತ್ತೆ ವನಸ್ ಮಲ್ತದ್ದು ಪೂಜ ದಯ ಪಂಡಿತ ಬಡಾಲ ಒಂದು ಇತ್ತೀಚೆ ಅಡ್ಡಿ ಇರ್ತೇನೆ ಅಂಚ ಐನೇದಿಂದ ಬೈಯಡೋರ ಎಲ್ಲ ಜಿ ಅಲ್ಲ ಅಂಚ ಬರ್ತದ್ದು ನನ್ನ ವನಸ್ ಮಲ್ತಿದ್ದು ಹೆಚ್ಚಪಟ್ಟು ಉಂಟು ಒಂದು ಅರ್ಧ ಮುಕ್ಕಾಲು ಗಂಟೆ ಮುಂಚಿದ್ದು ಬರ್ಕೊಂಡು ಒಂದು ಅಂಚ ಎಂಕುಲು ಪಿದಾಡ್ದು ಬತ್ತ ಅದಕ್ಕೆ ನಡೆ ಬತ್ತ ಶೋನ್ಲ ಪಿದಾಡ್ದು ಮಾತೆಲ್ಲ ಅಂತ ಹಾಯ್ ಬಲ್ಲೆ ಜಿ ಅನಂಚು ಬೋಲ್ ಸೂಕ್ತ ಜನತ ರಾತ್ರಿಗೆ ಅಂತ ಇತ್ತು ಜನ ಫೋನ್ದಿಲ್ಲ ಎಂಕುಲು ಜಿ ಅನ್ನ ಪಪ್ಪ ಕೂಡ ಬರೋದು ಹಾಯ್ ಪೆನ ಹಾಯ್ ಅತಿಗೆ ಬರೋದಿಜ್ಜೆ ಎಂಕುಲು ಫೋನ್ದಿಲ್ಲ ಹೋದ್ ಬರ್ತಾರ ಸ್ವರೂಪ ಆಂಟಿ ಅಲ್ಲ ಮುಲು ಆಂಟಿ ಫೋನ್ದಿಲ್ಲ ಕೈತಲ್ಲ ಒಂದಿಲ್ಲ ವಾರ
ಗಣಪತಿ ದೇವ್ರು ಬರ್ತಾರೆ ಅದಕ್ಕೆ ಐತೆ ವಿಸರ್ಜನೆ ಮಾಡ್ತಾರೆ ಫೋನ ಒಂದು ಸಾಧಾರಣ ಫೋನಾಗ ಏತ್ ಕೊಡ್ತಾವೆ ಶೋನ ಮಸ್ತ್ ಕೊಡ್ತಾವಲ್ಲ ಫೋನಾಗ ಫೋನ್ ಮಾಡ್ಬೇಕು ನಮ್ಮನೆ ಮಸ್ತ್ ಕೊಡ್ತಾವೆ ಪಂಡ ಎದುರು ಡ್ಯಾನ್ಸ್ ಅಪೂರ ಮತ್ತು ರೆಡ್ ಚೋಕ್ಲೆ ಎಂಟ್ರಿ ಆ ಕಡೆ ಕೊಡ್ತೆ ತೂಕ ಇಂಕುಲು ಎಲ್ಲಿಲ್ಲಿ ಗಣಪತಿ ಪೂರ ಉಂಡತೆ ಎಲ್ಲಿಲ್ಲಿ ಗಣಪತಿಲ ಕೊನೊಂದಿಲ್ಲ ಶೋನಿನ ಎಲ್ಲಿ ಗಣಪತಿಲ ಒಟ್ಟಿಗೆ ಬೋಡೆ ಅಲ್ಪ ಮತ್ತೆ ಮೈನ್ ರೋಡು ಪೋಂದಿಲ್ಲ ದೇಪಂಡ ಅಲ್ಪ ಪಿದಾಡಿನ ಮಸ್ತ್ ಟೈಮ್ ತಗೊಂಡು ಇತ್ತೆ 10 ಗಂಟೆ 9 ಅನ್ನ ಒಂದು ಮೈನ್ ರೋಡು ಬರ್ರೆ 12 ಗಂಟೆ ಅಂಶ ದೇಪಂಡ ಡ್ಯಾನ್ಸ್ ಮತ್ತು ಬರ್ತಾರೆ ಡ್ಯಾನ್ಸ್ ಫುಲ್ ಅಲ್ಪ ನೆಟ್ ಮೈನ್ ರೋಡು ಬರ್ತಾ ಅಂದರೆ ಗಣಪತಿ ಅಲ್ಲೆಲ್ಲಿ ಗಾಡಿ ಇಡು ಎಲ್ಲಿ ಗಣಪತಿ ಕೂಡ ಒಂದು ಮೈನ್ ರೋಡ್ ಇಡಲ್ಲ ತೆಂಕುಲು ರಶ್ ತುಲೆ ರಶ್ ಉಂಡೆ ಎಲ್ಲಿ ಅಲ್ಲೆಲ್ಲಿ ಎಲ್ಲಿಯ ಉಂಡೆ ಇನಿ ಪೂಜಾನ ಕಲ್ಲ ಇಲ್ಲದಲ್ಲ ಇನಿ ಪೋಯಿಲ್ಲ